Hello friends, Annapurni ಕಿಚನ್ಗೆ ಪೂರಗ್ಲೆಕ್ಲ ಸ್ವಾಗತ. ಯಾನ ಮುಲ್ಪ ಇನಿ ಬಾರದಿರತ ಅಡ್ಯಲ ತುಲೆ ಕೋರಿದ ಗಸಿ ಬಾರದಿರತ ಅಡ್ಯ ಏತ್ ಶೋಕ ಆಪುಂಡು ನಿಕ್ಲೆಗ್ ಗೊತ್ತಿಪ್ಪು ತಿಂದಿಪ್ಪರ್. ಇತ್ತೆ ಯಾನ್ ಅವಿನಿ ಎಂಚ ಮಲ್ಪುನಂದು ಪನ್ಪೆ. ತುಂಬ ಸುಲಭ ನಿಕ್, ದಾಲಜ್ಜಿ ಮಲ್ಲ ಇಂಗ್ರೀಡಿಯೆಂಟ್ಸ್ ಬಾರಿ ಸುಲಭ, ತುಂಬ ಟೇಸ್ಟ್ ಆಪುಂಡು. ಒಂದು ಮೀನ್ದ ಗಸಿಕ್ ಕೋರಿದ ಗಸಿಕ್ ಮಸ್ತ್ ಎಡ್ಡೆ ಆಪುಂಡು, ಚಟ್ನಿಗ್ಲ ಓಕೆ ಎಡ್ಡೆ ಆಪುಂಡು. ಇತ್ತೆ ನಮ ಉಂದೆನ್ ಎಂಚ ಮಲ್ಪುನಂದ್ ತೂಕ. ತುಲೆ ಫ್ರೆಂಡ್ಸ್, ಯಾನ್ ಆಲ್ರೆಡಿ ರಡ್ಡ್ ಪದ್ಯನ ಅಪ್ಲೋಡ್ ಮಲ್ತೆ, ನಿಕ್ಲೆ ಪೂರ ಖುಷಿ ಆತುಂಡು ಎನ್ನಿಯ. ನನ್ನಲ ಮಲ್ಪೆ ಯಾನ್ ನನಲ ಒಂದು ಅಪ್ಲೋಡ್ ಮಲ್ಪೆ ಪದ್ಯ. ತುಲೆ ಯಾನಿತ್ತೆ ಮೂಲು ಅರಿ ನನೆತಿತ್ತೆ, ಅವೆನಿತ್ತೆ ಶೋಕು ಲುಂಬೊಡು. ಯಾನ್ ಲುಂಬುದೆ ಅವೆನ್ ನನೆತಿತ್ತನ. ಏಪಲ ಅರಿನೊಂಜಿ ರಡ್ಡ್ ಸಲ ಲುಂಬುದೆ ನನೆತ್ತಿಂಡ ಎಡ್ಡೆದ, ಪಂಡ ಒವ್ವೆ ದೋಸೆಗ್ ಆವಡ್ ಇಕ್ಲ ಆವಡ್ ಹಿಟ್ಟು ಪುಳಿ ಬರ್ಪುಜಿ. ತುಲೆ ಇತ್ತೆ ಉಂದೆನ್ ಕುಡ ರಡ್ಡ್ ಸಲ ಲುಂಬುದು ಬತ್ತತೆ. ಇತ್ತೆ ಯಾನ್ ಉಂದೆನ್ ಗ್ರೈಂಡರ್ಗ್ ಪಾಡುವೆ. ಯಾನ್ ಒಂಜಿ ಮೂಲು ತುಲೆ ಗ್ರೈಂಡರ್ಗ್ ಪಾಡೊಡು ದುಂಬು ಉಂದೆನ್ ಚೂರು ಮಿಕ್ಸಿಡ್ ಒಂಜಿ ರಡ್ಡ್ ರೌಂಡ್ ತಿರ್ಗದ್ ಬೊಕ್ಕ ಗ್ರೈಂಡರ್ ಪಾಡ್ಯೆ, ದಾಯೆ ಪಂಡ ಬೇಗ ಸಣ್ಣ ಆಪುಂಡು. ತುಲೆ ಇತ್ತೆ ಗ್ರೈಂಡರ್ ಪಾಡ್ಯ. ಇತ್ತೆ ನೆಕ್ಕ್ ಮೂಲೆ ಯಾನ್ ಉಪ್ಪುಲ ಪಾಡುವೆ, ಏತ್ ಬೋಡಾತ್. ಒಂದು ಗಟ್ಟಿ ಕಡೆವನ ಅಂಚಾದ್ ಬೊಕ್ಕ ಉಪ್ಪು ಪಾಡ್ದು ನಮಕ್ ಮಿಕ್ಸ್ ಮಲ್ಪೆರೆ ಪ್ರಾಬ್ಲಮ್ ಆವು, ಕಷ್ಟ ಆಪುಂಡು. ಐಕ್ ಇತ್ತೆನೆ ಪಾಡುವೆ ಒಂಜಿರ್ದ್ ಒಂಜರೆ ಸ್ಪೂನ್ ದಾತ್ ಉಪ್ಪು ಪಾಡುವೆ. ಒಂತೆ ನೀರು ಪಾಡ್ದು ನಮ ಒಂದು ಕಡೆಗ. ತುಲೆ ಇತ್ತೆ ಯಾನ್ ಗ್ರೈಂಡರ್ ಸ್ಟಾರ್ಟ್ ಮಲ್ತೆ, ಅವು ಕಡೆ ಒಂದುಂಡು ಒಂದು ಕಡೆ ಅಂಚನೆ ಯಾನ್ ಎಂಕ್ ರಡ್ಡ್ ಸಲ ತಿಕ್ಕುಂಡು, ವರಾನೆ ಜಾಸ್ತಿ ಪಾಡ್ರೆ ಆಪುಜಿ ಗ್ರೈಂಡರ್ ಅಂಚ. ರಡ್ಡ್ ಸಲ ಪಾಡ್ದು ಸಣ್ಣ ಕಡೆದು ತೋಜ್ಪಾವೆ. ತುಲೆ ಇತ್ತೆ ಒಂದು ಆಂಡ್, ಇತ್ತೆ ಆಂಡ್ ತುಲೆ ಇಂಚ ಸಾಫ್ಟ್ ಆದ್ ಬರ್ಪುಂಡು, ಮಸ್ತ್ ಬಂದ ನೈಸ್ ಆವಡ್. ಅಪಗ ಶೋಕ್ ಆಪುಂಡು ನಮಕ್ ಅಡ್ಡೆ ಬತ್ತವ್ರೆ. ಉಂದೆನ್ ಒಂಜಿ ಟೋಪುಗು ದೆಪ್ಪುಗ. ತುಲೆ ಉಂದೆನ್ ಪೂರ ಒಂಜಿ ಟೋಪುಗು ದೆತ್ತೆ ಬಂದನ. ಇತ್ತೆ ನಮ ಒಂದು ಪತ್ತವನ್ ಅಡ್ಡೆ ಎಂಚ ಪತ್ತವನಂದು ಪನ್ಪೆ. ನೆಕ್ ಒಂದು ಗಟ್ಟಿ ಆತನ ಗಟ್ಟಿಯ ಕಡೆಯೋಡು. ತುಲೆ ಇತ್ತೆ ಮೂಲು ಇರೆ ಬಾರದಿರ ದೆತ್ತೊಂದೆ ಅವೆನ್ ಶೋಕು ನೆಟ್ ಗ್ಯಾಸ್ಡ್ ಚೂರು ಬಾಡವೆ. ಬಾಡವನ್ ಪಂಡ ಗ್ಯಾಸ್ಗ್ ಸೂಕು ಪತ್ತುನ ಗ್ಯಾಸ್ದ. ತುಲೆ ಅವು ಮಿತ್ತ್ ಒಂಥರ ಐತಲ್ ಉಂದು ಇರೆ ಬಾಡುನದು ಗೊತ್ತಾಪುಂಡು ನಿಕ್ಲೆ. ಗ್ಯಾಸ್ಗ್ ಪತ್ತುಂಡಾಂಡ್ ಮತ್ತನ ಗೆಂಡ ಸೂ ಇತ್ತುಂಡ ಐಕ್ಲ ಪತ್ತೊಲಿ. ಚೂರು ಬಾಡಂಡಾಂಡ್ ಇರೆನ್ ಬಾಡ ಇಜ್ಜಿಡ ಅವು ಇರೆ ಪರಿ ಉಂಡುಂದು ಆತೆ. ಅಂಚನೆ ಪೂರ ಇರೆನ್ಲ ಬಾಡದ್ ಕೊನತೆ. ಇತ್ತೆ ಅವೆತ ಸೈಡ್ ಕಟ್ ಮಲ್ಪುಗ. ತುಲೆ ಇಂಚ ಸೈಡ್ ಕಟ್ ಮಲ್ಪೊಡು ನಮಕ್ ಪತ್ತವರೆ. ಅವು ಐತ ದಂಡಿಪ್ಪರೆ ಬಲ್ಲಿ ಮಧ್ಯದ, ಅವೆನ್ ದಂಡ ದೆಪ್ಪೊಡು. ಯಾನ್ ಇತ್ತೆ ತುಲೆ ಮೂಲು ಮಲ್ಲ ಮಲ್ಲ ಇರೆ ದೆತ್ತೊಂದೆ. ಉಂದು ಎಂಚ ಪತ್ತವನು ದಾಯೆಗ್ ಈತ್ ಮಲ್ಲ ಇರೆ ದೆತ್ತೊಂದೆ ಅಂದ್ ಪನ್ಪೆ. ಯಾನ್ ಉಂದೆನ್ ಪೂರ ಇರೆನ್ ಅಂಚನೆ ಬಾಡದ್ ಕೊನತಿನಿ. ಇತ್ತೆ ತುಲೆ ಪೂರ ಇರೆತ ಅಂಚನೆ ದಂಡ ದೆತ್ತುದು ಸೈಡ್ ದೀಪೆ. ಪೂರ ಇರೆತಲ ಅಂಚನೆ ದಂಡ ದೆತ್ತು ಸೈಡ್ ದೀಪೆ. ತುಲೆ ಇಂಚ ದಂಡ ದೆಪ್ಪೊಡು ಶೋಕು. ದಂಡಿತ್ತು ನಮಕ್ ಪತ್ತವರೆ ಆಪುಜಿ, ಪತ್ತವರೆ ಆಪುಂಡು ಮಡಿಪೆರೆ ಬಂಗ ಆಪುಂಡು. ಐಕ್ ಬನ್ನಿ ಬೊಕ್ಕ ಇರೆನ್ ಬಾಡವನ್ ದಾಯೆ ಪಂಡ ನಮಕ್ ಇತ್ತೆ ಅಡ್ಡೆ ಪತ್ತವನಗ ಇರೆ ಪರಿಯರೆ ಬಲ್ಲಿಂದ್ ಬಾಡವನು ಆತೆ. ಇಂಚ ಈ ನಮ ಏಪಲ ವರ್ಷಗ್ ಒಂಜಿ ರಡ್ಡ್ ಸಲ ಆಂಡಲ ಇಂಚ ಇರೆತ ಪೂರ ಅಡ್ಡೆ ಮಲ್ತ್ ತಿನೊಡಿಗೆ, ಎಡ್ಡೆಗೆ ಹೆಲ್ತ್ಗ್. ಪೊಂಗಾರ್ದಿರತ್ತ, ಗೋಳಿದಿರತ್ತ, ಬೊಕ್ಕ ಬಾರೆದಿರತ್ತ, ಬೊಕ್ಕ ನಮ್ಮ ಚಿಲ್ ಕಿಲ್ ಚಿಲ್ಮೆ ಮಲ್ಪುವೆರ್, ಚಿಲ್ಮೆ ಪಂದ್ ನೆತ್ತ ಪೆಲತಿರತ್ತ ಅಂಚ ಪೂರ ಮಲ್ತಿಂಡ ಎಡ್ಡೆ. ತುಲೆ ಇಂಚ ಒಂಜಿ ಚೂರು ಬಂದ ದೆತ್ತೊಂಡೆ ಅನಾರಿಟ್ಟು ಹಿಟ್ಟು ಕಡೆದಿತ್ತಿನ ಶೋಕ್ ಇಂಚ ತೆಲ್ಪು ಪತ್ತಲೆ ಆಯಿನಾತ್ ನಿಗಲ ಏತ್ ತೆಲ್ಪು ಆಪುಂಡು ಆತ್ ಪತ್ತಲೆ. ಮುಲ್ಪ ಯಾನ್ ಉರ್ಪೆಲ್ ಅರಿ ದೆತ್ತೊಂದಿನಿ, ಅವು ಪಂಡ್ರೆ ಮರತ್ ನಿಂಕ್ ಉರ್ಪೆಲ್ ಅರಿ ದೆತ್ತೊಂದಿನಿ. ಬೊಳಂತೆಡ್ಲ ಆಪುಂಡು, ಬೊಳಂತೆ ಮಾತ್ರ ಈತ್ ಸಾಫ್ಟ್ ಆಪುಜಿ, ಒಂತೆ ಗಟ್ಟಿ ಬರ್ಪುಂಡು. ಬೊಳಂತೆಡ್ಲ ಮಲ್ಪೊಲಿ, ಒಂತೆ ಗಟ್ಟಿ ಬರ್ಪುಂಡು. ಬೊಕ ಬೊಳಂತೆನ ನಮಕ್ ಈತ್ ಗಟ್ಟಿ ಕಡೆವರೆ ಆಪುಜಿ. ಬೊಳಂತೆನ್ ನಿಕುಲು ಉಂದು ಕಡೆದ್ ಚೂರು ಮಾಜಾವೊಡು ಆಪುಂಡು. ಮಾಜಾವೊನ್ ಪಂಡ ಬೆಚ್ಚ ಮನ್ಪೊಡು ಗ್ಯಾಸ್ಡ್, ಅಪಗ ಗಟ್ಟಿ ಬರ್ಪುಂಡು ಬಂದ ಅಂಚ ಮಲ್ಪೊಡು. ಇತ್ತೆ ಯಾನ್ ಉಂತುಲೆ ಆತ್ ಮಲ್ಲ ಇರೆ ದೆತ್ತೊಂದು ಐಕ್ ಫುಲ್ ಈತೆ ತೆಲ್ಪು ಪತ್ತೊಡು. ಏತ್ ತೆಲ್ಪಾಂಡ ನಿಕ್ಲೆ ಆತ್ ಶೋಕ್ ಆಪುಂಡು ತಿನಿಯರೆ. ತುಲೆ ಯಾನ್ ಫುಲ್ ಉಂದು ಪತ್ತೆ ಇತ್ತೆ ಅವೆನ್ ಶೋಕ್ ಮಡ್ಪುಗ. ತುಲೆ ಯಾನ್ ಒಂಜಿ ಸೈಡ್ ಚೂರು ಪಂಡೆ ಕಡೆ ಒಂಜಿ ಲೀಫ್ ಬುಡ್ದಿತ್ತೆ ಚೂರು, ಅವು ದಾಯೆ ಪಂಡ ಒಂಜಿ ಮಡಿಕೆ ಮಡ್ಪೆರೆಗ್. ಆ ಅಡ್ಯದ ಮಿತ್ತ್ ಚೂರು ಫಸ್ಟ್ ಇರೆ ಒಂಚೂರು ಬುಡ್ದು ಮಡ್ಪೊಡು, ದಾಯೆ ಪಂಡ ಇಜಿಂಡ ಅಡ್ಯ ದಪ್ಪ ಆಪುಂಡು. ತುಲೆ ಯಾನ್ ಮೂಲು ಸುರುಕು ಚೂರು ಪ್ಲೇಸ್ ಬುಡ್ಪೆ ಅವೆ ಕಡೆ ಪಂಡ ಮರತುಲೆ. ಇತ್ತೆ ತುಲೆ ಯಾನ್ ಮಾತ್ರ ಒಂಚೂರು ಎದುರುಡು ಇರೆ ಬುಡಿಯೆ. ಮುಲ್ಪ ಚೂರು ಇರೆ ಬುಡಿಪುಂದಾಯ ಪಂಡ ಅವು ಮಡಿಪೆರೆಗ್ ಫಸ್ಟ್ ಆ ಇರೆನ್ ಬಂದದ ಮಿತ್ತ್ ಮಡ್ತುದು ಬೊಕ್ಕ ನಮ್ಮ ಅಡ್ಡೆನ್ ಫೋಲ್ಡ್ ಮಲ್ತೊಂದು ಪೋಡು. ಅಪಗ ನಮಕ್ ಇಜಿಂಡ ಫಸ್ಟ್ ಲೇಯರ್ ದಪ್ಪ ತಿಕ್ಕುಂಡು ಐಕ್ ಬನ್ನಿ ತುಲೆ. ಇತ್ತೆ ಫಸ್ಟ್ ಎನ್ನ ಖಾಲಿ ಇತ್ತಿನ ಬಂದದವಿನ ಮಡ್ತುದು ಇಂಚನೆ ಫೋಲ್ಡ್ ಮಲ್ಪು. ನೆಕ್ಕ್ ಪಜೆ ಮಡಿಕೆ ಅಂದ್ಲ ಪನ್ಪೆರ್. ದಾಯೆ ಪಂಡ ನಮ್ಮ ಪಜೆನ್ ಅಂಚನೆ ಮಡಿಪುನ. ಅಂಚನೆ ಲಾ ಉದ್ದದ ಇರೆ ದೆತ್ತೊಂದಿನಿ. ತುಂಬ ಶೋಕ್ ಆಪುಂಡು ತಿನರೆ. ನಿಕ್ಲೆ ಪಂಡೆ ಆಲ್ರೆಡಿ ಕೋರಿದ ಗಸಿ ಅಥವಾ ಮೀನ್ದ ಸಾರಡ್ ಇಂಚನೆ ಯಾನ್ ಪೂರ ಅವೆಲ್ಲ ಫೋಲ್ಡ್ ಮಲ್ತುದು ಕೊನತೆ. ಇತ್ತೆ ಆಲ್ರೆಡಿ ಯಾನ್ ತೊಂದುರ್ನು ಬೆಚ್ಚ ದೀದಿತ್ತೆ ನೀರು ಆಂಡ ಜೋರು ಬೆಚ್ಚ ಆತುಂಡು. ಇತ್ತೆ ನಮನೆಕ್ ದೀಕ ಅಡ್ಡ್ಯಾನ ತುಲೆ ಇಂಚ ಐತ ಮಧ್ಯದ ಒಂಜಿ ಹೋಲುನು ಬುಡ್ದು ನಮ ದೀವೊಡು ಅಡ್ಡ್ಯ. ಯಾನ್ ದೀನ ಇತ್ತೆ ಮುಚ್ಚಾಂಡ ಇತ್ತೆ ದೆಪ್ತುಲೆ ಅವು ಸರಿ ಆಯಿಜಿ ಇತ್ತೆ ಪಿರ ದೆತ್ತೊಂದುಲ್ಲೆ. ದಾಯೆ ನಮಕ್ ಅವು ಮಧ್ಯದ ಹೋಲು ಓಪನ್ ಬೋಡು ಐಟ್ ಸಿಕೆ ಪಿದಯಿ ಬರೊಡು ಇಜ್ಜಿಂಡ ಮಿತ್ತದ ಅಡ್ಡ್ಯ ಬೇಯಿಪುಜಿ. ಅಂಚ ನಮ ಫೋಲ್ಡ್ ಮಲ್ತ್ ಅಟ್ಟಿ ಕಟ್ಟುದು ಸೈಡ್ ದೀಕ ತುಲೆ. ಇಂಚನೆ ಪೂರ ಅಡ್ಡ್ಯನ್ ದೀಯೆ. ಇತ್ತೆ ಮುಚ್ಚಲ ಮುಚ್ಚಿದ್ ಒಂದು ಒಂಜಿ 40 ನಿಮಿಷ ಬೇಯೋಡು, ಮಿನಿಮಮ್ 40 ನಿಮಿಷ ಬೇಯೋಡು. ಇಂಚ ನಮ್ಮ ಒಂದೆ ಮುಚ್ಚಳ ಮುಚ್ಚಿದ್ ಬೇರೆ ಬುಡ್ಕ 40 ನಿಮಿಷ ಆವಡ್. ಇತ್ತೆ ತುಲೆ 40 ನಿಮಿಷ ಆವೊಂದು ಬತ್ತನು ಆಂಡ್ ಇತ್ತೆ ತೋಜ್ಪವೆ ತುಲೆ ಇರೆ ಶೋಕ್ ಕಲರ್ ಎಂಚ ಆತುಂಡು ತುಲೆ. ಕಡೆ ಪಚ್ಚೆ ಇತ್ತುಂಡು, ಇತ್ತೆ ಕಲರ್ ಚೇಂಜ್ ಆತುಂಡು. ಇತ್ತೆ ನಿಕ್ಲೆ ಬೋಡ ಒಂಜಿ ಇರೆ ದೆತ್ತ್ ತೂವೊಲಿ. ತುಲೆ ಇಂಚ ಪಜ್ಜೆ ಈ ಕಡೆ ಎಂಚ ಮಡ್ತನ ಅಂಚನೆ ನಮ ಇಂಚ ಓಪನ್ ಮಲ್ತೊಂಡ ಆಂಡ್ ರಪ್ಪ ಬುಡ್ಪುಂಡು ಇರೆ. ಬೊಕೊಂಜಿ ಫ್ರೆಂಡ್ಸ್ ನಮ ಜಾಸ್ತಿ ಕದೊಳಿ ಇರೆತ ದೆತ್ತೊಂಡ ಎಡ್ಡೆ. ಕದೊಳಿ ಪಂಡ ಪೂ ಬಾರೆ ಪನ್ಪೆರ್ ಅಂಚ. ಬೊಕ ನಿಕ್ಲೆ ಉಂದಾಂಡ ತುಲೆ ಇಂಚ ಐತ ಇರೆ ದೆತ್ತೊಂಡಾಂಡ್ ಶೋಕು ಮಡಿಕೆದ ಐತ ಇರೆ ಪೂರ ದೆತ್ತುದು ಅಡ್ಡ್ಯನ ದೆಪ್ಪುಲೆ. ಖಂಡಿತ ಅವರ ಟ್ರೈ ಮಲ್ಪುಲೆ. ಮೀನ್ದ ಗಸಿ ಅತ್ತಂಡ ಕೋರಿದ ಗಸಿಗ ತುಂಬ ಶೋಕ್ ಆಪುಂಡು ಉಂದು ಅಡ್ಡ್ಯ. ಇಂಚನೆ ತುಲೆ ಏತ್ ಮಸ್ತ್ ಇಂಗ್ರೀಡಿಯೆಂಟ್ಸ್ ಇಜ್ಜಿ, ಬೇಗಲ ಆಪುಂಡು. ಇಂಚನೆ ಇರೆನ್ ಪೂರ ಐತ ದೆಪ್ಪೊಡು. ತುಲೆ ಏತ್ ತೆಲ್ಪು ಆತುಂಡು ತುಲೆ. ಯಾನ್ ತೆಲ್ಪು ಪತ್ತದೆ ಅಂಚ ಅವು ನಿಕ್ಲೆ ಚೂರು ದೆಪ್ಪರೆ ಬಂಗ ಅವು ಯಾನ್ ಮಸ್ತ್ ತೆಲ್ಪು ಬತ್ತದೆ. ದಾಲ ಆಪುಜಿ, ಒಂಚೂರು ಪ್ರಾಬ್ಲಮ್ ಆಂಡಲ ತೊಂದರೆ ಇಜ್ಜಿ, ತಿನಿಯರೆ ಶೋಕ್ ಆಪುಂಡು. ಐಕ್ ಆಯಿನಾತ್ ತೆಲ್ಪು ಬತ್ತಲೆ. ಯಾನ್ ಮಸ್ತ್ ತೆಲ್ಪು ಬತ್ತದೆ ಅಂಚ ಚೂರು ಎಂಕ್ ಅವು ಉಂದಾಂಡ್ ಸಾಫ್ಟ್ ಆಂಡ್ ಪ್ರಾಬ್ಲಮ್ ಆಂಡ್. ಮಾತ್ರ ಚೂರು ಬಂಗ ಬತ್ತುಂಡ ಟೇಸ್ಟ್ ಎಡ್ಡೆ ಆಪುಂಡು ಅಂಚ ಪನ್ನೆ ಯಾನ್. ಯಾನ್ ಚೂರು ಬಂಗ ಬತ್ತುದು ಇತ್ತೆ ಎಂಕ್ ಅವು ಇರೆ ದೆಪ್ಪರೆ ನಿಕ್ಲೆ ತೋಜುಂಡು ಮುಂದೆ ಬಂಗ ಆಪುಂಡುಂದು. ದಾಲ ಬಂಗ ಇಜ್ಜಿ, ಮಾತ್ರ ತಿನಿಯರೆ ತುಂಬ ಟೇಸ್ಟ್ ಆಪುಂಡು. ಆತ್ ತೆಲ್ಪು ಪತ್ತಂಡನೆ ಅವು ಟೇಸ್ಟ್ ಜಾಸ್ತಿ. ತುಲೆ ಏತ್ ತೆಲ್ಪು ಆತುಂಡು ತುಲೆ, ಮಸ್ತ್ ತೆಲ್ಪು ಆತುಂಡು, ಶೋಕ್ ಆಪುಂಡು ತಿನಿಯರೆ. ಇಂಚಲ ತಿನಿಯರೆ ಚಾದೊಟ್ಟುಲ ಶೋಕ್ ಆಪುಂಡು. ಮಾತ್ರ ಗಸಿ ಮೀನ್ದ ಗಸಿ ಕೋರಿದ ಗಸಿ ಇತ್ತುಂಡ ಬೊಕ್ಕಲ ಸೂಪರ್ ಆಪುಂಡು. ನಿಕುಲು ಖಂಡಿತ ಅವರ ಟ್ರೈ ಮಲ್ಪುಲೆ ಬೊಕ ಎಂಚ ಆತುಂಡು ಪನ್ಲೆ. ತುಲೆ ಏತ್ ಶೋಕ್ ಆತುಂಡು. ಉಂದೊಂಜಿ ನಮಕ್ ಕಾಂಡೆ ತಿಂಡಿಗ್ ಆಪುಂಡು. ತುಲೆ ಕೋರಿ ಗಸಿ ತೊಟ್ಟು ಬಾರದಿರತ ಅಡ್ಡ್ಯ ಏತ್ ಸೂಪರ್ ಕಾಂಬಿನೇಷನ್ ಉಂದು. ಕೋರಿದ ಒಟ್ಟುಗು ಕೋರಿದ ಗಸಿ ತೊಟ್ಟು ಬಾರದಿರತ ಅಡ್ಡ್ಯ ಅತ್ತುಂಡ ಮೀನ್ದ ಗಸಿ ತೊಟ್ಟು ಬಾರದಿರತ ಅಡ್ಡ್ಯ. ಖಂಡಿತ ನಿಕ್ಲೆ ಇಷ್ಟ ಆವೊಂದೆನ್ನೆ. ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ ಬೊಕ ಸಬ್ಸ್ಕ್ರೈಬ್ ಮಲ್ಪುಲೆ. Thank you.